ಸೇಮ್ ತಿದ್ದೆಲ್ಲ ತಿರ್ಗೊಂದಿಲ್ಲ ಇದು ಎಂತ ಸ್ಟೈಲ್ ಇದು ಎಂತ ಸ್ಟೈಲ್ ಬಾವಾ ಹಾಯ್ ದಿಸ್ ಇಸ್ ಶುಭಂ ಕಲಾಲ್ hello guys yanikle tojawe bangudandu hi guys good morning welcome back to youtube channel kira andukte kaandet gante ande nala karinde ikku 3 gante lakkida 3 gante lakkida so pita ready ate enta stating malte bukka lekka utaka ready ate ವಿಶೇಷದಾದ ಮಂಡ ಅರ್ನ ಬಾಯಿಡಕ್ಕೆ ಏನು ಗದಾದ ಬಂದು ದೊಂಡಿಗೆ ತುಲ್ಲಿಗೆ ಆತಿರುತ್ತಿಲ್ಲ ಬಂದು ದಾದೆ ಗಮ್ಮತ್ ಕಾಂಡೆ ಗಂಟೆ ಬಿದ್ದರೆ ನಾಳೆ ಉಳ್ಳ 3 ಗಂಟೆ ಲಕ್ಕದೆ ಮದಿಮೆಗೆ ಏನು ಬೇಕು ಮತ್ತೆ ಮದಿಮೆ ಸೀರೆ ಉಂಟು ಸೊ ಮದಿಮೆದು ದುಂಬು ಆಪಿನ ಒಂಜಿ ಪ್ರೀ ವೆಡ್ಡಿಂಗ್ ಶೂಟ್ ಮಾತಿರಲ್ಲ ಮಾಡ್ತೀರಿ ಸೊ ನಮ್ಮಲ್ಲಿ ಒಂಜಿ ಪಡೆದ ನಮ್ಮದ ಅವಿ ರೆಡಿ ಆತೇರಿ ನನ್ನ ಮೇಕಪ್ ಪೂರ ಅಲ್ಲಿ ಪಾರ್ಲರ್ ಅಲ್ಲೇ ಡ್ಯಾಡಿ ಅದು ಪಪ್ಪನೆಲ್ಲ ಹಾಕಿದ್ದೀರಿ ಐದು ಅವನು ಕಾಂಡೆ ಟೈಮ್ ಆಂಡದೆ ತುಲಿ 3 ಗಂಟೆ ಲಕ್ಕದೆ ಇಂಚ ಆತು ಪಕ್ಕ 4 ಗಂಟೆ ಪಂಡ ತಾಯಿ ಮಾತ್ರ ಪಕ್ಕ ಬಲ್ತೇನೆ ಸೀರೆ ಮತ್ತೆ ತುತ್ತೀರಿ ಮೇರೆ ತುತ್ತಿ ಸಮಯ ನಿಲ್ಲುವುದಿಲ್ಲ ಸಮಯ ಯಾರಿಗೂ ನಿಲ್ಲುವುದಿಲ್ಲ ಅದೇ ಆರ್ ಮೋಟಿವೇಶನ್ ಸ್ಪೀಚ್ ಕೊರೊಂದಿಲ್ಲ ಕಾಂಡೆ ಕಾಂಡೆನೆ ಶೋಕ್ ತೋಜನ್ ತುಲೆ ಗಾಯ್ಸರ್ನ ಬೊಕ್ಕ ಆಂಡಲ ಬೊಕ್ಕ ಇದು ಒಂಚಿನ ಮೇಕಪ್ ಮಂತಾಯಿ ಬೊಕ್ಕ ಎಂಚ ತೋಜರು ಅಮ್ಮ ಕಾಂಡೆ ಕಾಂಡೆ ಲಕ್ಕದ ಮತ್ತೆ ಹೆಲ್ಪ್ ಮಾಡ್ತೀರಿ ಪಾಪ ನನ್ನ ಪಪ್ಪ ಎಂಕ್ಲೇನು ಡ್ರಾಪ್ ಮಾಡ್ತೀರಿಗೆ ಸೊ ಎಂಕುಲು ನನ್ನ ಚೂರು ಬೊಕ್ಕ ತಿಕ್ಕುವ ಪಾರ್ಲರ್ ಅವಳೆ ತಿಕ್ಕಗದೆ ಪಾರ್ಲರ್ ಅಡಿ ಪುರ ಅದು ಅರೇನು ತುಲಿ ತಿಂಚಲ್ ತುಲಿ ವಾಮೋನ್ ಇಲ್ಲ ತಿಂಚಲ್ಲರದೆ ಇದು ಒಂಜಿ ಒಂತೆ ಬರ್ತೇವೆ ಕೆಂಚಾಪಿರ್ ತುಲಿ ಸೀನ್ಸ್ ಈ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಗೌತಮಿ ಅಕ್ಕನ ಜೋಕುಲು ಅಬ್ಬಾ ಕಣ್ಣು ತುಲ್ಲಿಗಿತ್ತ ಅಲ್ಲ ಲೈಟ್ ಒತ್ತು ಎಂಕಲ್ ಅಂಚೇನೆ ತುಲ್ಲೆ ಲೈಟ್ ಪೂರ ಹೊತ್ತು ಕಣ್ಣಿಡಿ ಮಾತು ಅವು ಬ್ಲ್ಯಾಕಿ ಒಂಜಿ ಬಬ್ಲು ಇಂದು ತುಲ್ಲೆ ಫುಲ್ ಕತ್ತಲೆ ಗೊಂಗಾರ್ ಪುಂಡು ಗೊಂಗ ಕಾರ್ದ ಗೆಜ್ಜೆ ತುನ್ನಗನೆ ಮುಪ್ಪಿಲ್ಲದ ಹಾಕೋನೇರು ಅವ ಯಾ ಪಂಡಿಜ ಸೌಂದರ್ಯ ಪಿಚಿ ಸರಿ ನಮ್ಮ ಪಿದಡ್ಗ లేదు లారీ పోపిని ನಮ್ಮ ನೆಟ್ಟು పోపిನಿ ಅಂಕಲ್ ನ ಕಾಂಡೆ ಕಂಡಿದ ಬಾಯ್ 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 ಅಲ್ಲೇ ಬುಲ್ಪುಂದ ಇದಕ್ಕಿವು ಅಲ್ಲೇ ಕಟ್ಟಿ ತಿಕ್ಕೊಂದಿನಿ ಬಾಯ್ ಪೋಯ್ ಎಂಚು ಪೋಯ್ ಟಾಟಾ ಬಾಯ್ ಬಾಯ್ ಅಂಟಿಲ್ ನೆಕ್ಸ್ಟ್ ಟೈಮ್ ಬಾಯ್ ನಾನು ಕಾಂಡೆ ಲಕ್ಕದಿ ಪೊಂಜು ಜೇದಿನ ತುಲ್ಲೆಗೆ ಬೋ ಜೇದಿನ ತುಲ್ಲೆಗೆ ರೋಡ್ ಸೊಕ್ಕ ಡಗಡಗ ಒಂದುಂಟು ಗೈಸ್ ತಕ್ಕನ ರೆಡಿ ಅಂದರೆ ಬೈದ ಏ ಯವು ಸತ್ಯ ಜುಂಡಿಯ ಸೂಪರ್ ತೋಜನ್ ಲೈನ್ಸ್ ತುಲೆ ಗೈಸ್ ನನ್ನ ಕಣ್ಣು ತುಲೆ ಗೈಸ್ ಒಂಜಿ ಬೇತೆ ದನನ್ ಪಾರ್ಟ್ 3 ಟೂತಿ ಅವರನಿ ಐಸವಾಸ್ ಗೈಸ್ ಕಾಂಡನ್ ತುಲೆ ಗೈಸ್ ನಮ್ಮ ಗೌತಕ್ಕ ರೆಡಿ ಆಯ್ರಿ ಅರೇನ್ ರೆಡಿ ಮಾಡ್ತೀನಿ ಕುದರ್ದದೆ ಅಕ್ಷಯ ಮೇಕ್ ಇದು ಇನ್ಸ್ಟಾಗ್ರಾಮ್ ಪೇಜ್ ಮೇಕ್ ಓವರ್ ಬೈ ಆರಾಧ್ಯ ಅರೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡು ಬಲ್ಲೆ ಆಯ್ತಾ ಹೊರದಲ್ಲಿ ನಾಚಿಗೆ ಅಪ್ಪನಿಗೆ ಯಾರಿಗೆ ಮಲ್ಲೆಜ್ಜಿ ತುಲೆ ತುಷಿ ತಿರ್ಗಲಿ ತಿರ್ಗಲಿ ನೆಕ್ಸ್ಟ್ ಮಸ್ತ್ ಸೂಪರ್ ಆತನಿ ಎಂಕಂತ ಮಸ್ತ್ ಶೋಕ್ ಆತ ನನ್ನ ಶುಭಂ ಭವನ ಅಂದು ತೋಡು ರಿಪ್ಲೈ ತೋಡು ಇಂಚ ಆತನ ಬಂದು ಮಸ್ತ್ ಖುಷಿಯಾದಿಪ್ಪರೆಗ್ಲ ಇನ್ಸ್ಟಾಗ್ರಾಮ್ ಅರ್ನ ಪೇಜ್ ದ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ನಿಕ್ಲಿ ಪೋದು ಮೇಕಪ್ ದಾಲ ನಿಕ್ಲಿ ದಾಲ ಕ್ವೆರೀಸ್ ಕೇಂದ್ರಿತ ನರಡ ಕೇನೋಲಿ ಅತೆ ಅಂದಿನಲ್ಲಿ ತುಲೆ ಗೈಸ್ ಎಂಗ್ಲಿ ಇತ್ತ ಬತ್ತು ಕಾರ್ಡ್ ಕೊಲ್ಲಿನಾದ್ರೆ ಒಂಜಿ ಸ್ಪೆಷಲ್ ಪರ್ಸನ್ ಬಂದಿರ್ತೆ ಅವು ಏರ್ಲತ್ತೆ ಅಲ್ಲೇ ಮೈಂದು ಬೈತಿ ನಾವು ಬರ್ಸ ಬಿಡ್ತಾರೆ ಕ್ಯಾಮರಾಗ ಬರ್ಸ ಬಿಡ್ದು ಅವು ಅತ್ತಿ ಸ್ಪೆಷಲ್ ಪರ್ಸನ್ ಶುಭಂ ಭಾವ ಅಲ್ಲೇ ಕಣ್ಣು ಇಟ್ಟು ತುಂಡಪ್ಪ ಜೀವನ ಡ್ರೈವಿಂಗ್ ಡುಲ್ಲೇರು ಈ ಮೋನೆಂದು ತರ ಎರಡಲ್ಲ ತೂದಿಪ್ಪರು ಎರಡು ಚೂರು ಬೊಕ್ಕ ಬಾತಿರ್ಗೈತೆ ನಮ್ಮ ರನ್ನಿಂಗ್ ಡುಲ್ಲತೆ ನಮ್ಮ ಐನರ್ ಬೇಗ ಪೋಡತೆ ಬಾವ
ಅವ್ನು ಬೈದಿರು ಆಲ್ರೆಡಿ. ಬೈದೇರಿಗೆ ಆಲ್ರೆಡಿ ಅವೇ ಮ್ಯಾಚಿಂಗ್ ಇನ್ಕುಲ್ ಆಗ್ತದೆ ಲೇಟ್ ಯಾವಾಗ ಲೆಕ್ಕದ ಶುಭಂ ಬಾವು ಏದು ಗಂಟೆ ಲಕ್ಕದರಿ ಐನ್ ಗಡಿ ಕಾಲ್ ಮಾಡ್ತೀನಿ ಅದೇ ಮೂಜರಕ್ಕೆ ಫೋನ್ ಮಾಡ್ತೇನೆ ಅಂತ ಮೂಜರಕ್ಕೆ ಫೋನ್ ಮಾಡ್ತಾರೆ ಬಾವಾಗ ನಿದ್ರೆ ಅಜ್ಜಿ. ಸೊ ನಮ್ಮ ಫಸ್ಟ್ ಶೂಟ್ ಇನ್ನೋಲಿ ನೆರ್ದುಂಬದ ಶೂಟ್ ಆತು ಆಲ್ರೆಡಿ ಸರಿಪಲ್ಲಡ ಆತಂಗೆ ಎಸ್ ನನಗೆ ಫುಲ್ ವಿಡಿಯೋ ಬನ್ನ ಗೊತ್ತಾವು ಯಾನಂತೂ ಮಸ್ತ್ ಎಕ್ಸೈಟ್ಮೆಂಟ್ ಅದು ಇಲ್ಲೇ ಅದೇ ಗೌತಕ್ಕ ಇರು ಸಮಸ್ಯೆನ ಸಮಸಭ್ಯ ಸಮಸೀತೋಸ್ನ ಸಮಂಜಸಃ ಪಾಪ ಗೌತಕ್ಕ ಚುಚ್ಚಿನಿಗೆ ದಾಯ್ ಬಾವ ಮೇಕಪ್ ಕಾಸು ಕೊಡ್ತೆ ಕೈಕ ಬಂದಿರ ಬಸ್ ಅದೇ ಅಂಚ ಶೋಕ್ ತೋಜುಂಡೆ ಮ್ಯಾಚಿಂಗ್ ಕರೆಕ್ಟ್ ಮ್ಯಾಚಿಂಗ್ ಒಂಚೂರು ಡಾರ್ಕ್ ಇತ್ತು ಫೋಟೋ ಹೋಗೋದಿಲ್ಲ ಗಾಯ್ಸ್ ಇಲ್ಲಿಗೆ ಅಲ್ಲಿ ರೀಚ್ ಆದ ಮನೆ ಗಾಡಿ ಫೋನ್ ಪದ್ಯತೆ ಹೊಡೆದಿತ್ತು ಆಲ್ರೆಡಿ ಇವತ್ತು ನಾಡು ಪ್ಲೇ ಆಗ್ಬಿಡುವ ಪದ್ಯ ಹೊಡೋ ಅದಿದ್ದೆ ಬಾವ ಗೌತಮಿಯ ಕಂಟೂರು ಬಂದು ಛಾಯ ಟೆಂಪಲ್ ಫೋಟೋಗ್ರಾಫರ್ ಬತ್ತಿಜಾನ್ ಸೊ ನಮ್ಮ ಮಕ್ಕಳಿಗೆ ವೆಯ್ಟ್ ಮಾಡ್ತೊಂದಿತ್ತ ಸೊ ಮಕ್ಕಳಿಗೋಸ್ಕರ ನಮ್ಮ ಕಾತೊಂದಿತ್ತು ಇನ್ನಲ್ಲಿ ಫೋಟೋಗ್ರಾಫರ್ಸ್ ಮಕ್ಕಳು ಬತ್ತೇರು ಶೂಟ್ ಸ್ಟಾರ್ಟ್ ಎಂಚೋ ಎಂಚ ಫಸ್ಟ್ ಇಡಬೇಕು ಹೀರೋ ಮೂಲಲ್ಲಿರು ಹೀರೋಯಿನ್ ಎವಳುಂಡು ಎಂಜಿಂಜಿ ಎಂಚಿನ ನಡಪುನವರೆ ಮಕ್ಕಳ ಅವಸ್ಥೆಗೆ ಏನುಂಡದೆ ಗೈಸ್ ಮುಂಡು ಕಾಣ್ತುಂಡು
ನಾವು ಇರ್ಲಿ ನಮ್ಮೆರಲ್ಲ ಏರ್ ಮಲ್ದೀನ್ ಬಾವ ಆರ ಇರ ನಮ್ಮಲ್ಲಿ ಪೊಸೆಸಿವ್ನೆಸ್ ವೈಫ್ ಈತ ಬಾವನ ಎಂಟ್ರಿ ಬಂದ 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 I was like this. Before. Now I became like this. Adi ynna single word. Irnandi. How was the experience? Wow, feeling like a heroine. Wow. Enna hero allle. Arna walking tuka. She shokati. ನಂಜಲಿ ಬಿಡಿದಿ ಓ ಇಂಕು ಬರ್ದಿ ಅಕ್ಕ ಬಲೆ ಸ್ಟಾಪ್ ಟಚ್ ಯವ್ವ ಈ ಮುಗಿಯೊಂದಿಲ್ಲ ಮುಲ್ಪ ಬಾ ಬಾವನ ತಿಳಿಕೆನೆ చెక్కు కలవస్థితి ఎదురుడు తమ్నైల్ ఉందే వాళ్ళు రెండు ఒక ఈ రేట్ కట్టవాలి పాటని ఇంకలే కంటెంట్ బోడి కంటెంట్ బోడు ತೂಲೆ ಗೈಸ್ ಯಾರು ಪನ್ನವಿ ನಾನೈತೆ ಕಂಟೆಂಟ್ ದಿಕ್ಕುಜಿ ದಯಪಂಡು ಇಂಗ್ಲಿ ಗೊತ್ತಾ ತಿಕ್ಕಿಂಡು ತಿಕ್ಕಿಂಡು ನನ ಕಂಟೆಂಟ್ ದಿಕ್ಕು ನಿತ ಗೊತ್ತಾಯಿನ ಅದೇ ಗೊತ್ತಾಯ್ತು ಸರಿ ಬರ್ಸ ಪೋಂಡಿಗೆ ಇರ್ನ ಪುದಾರಿ ಬ್ರೋ ಇರ್ನ ಪುದಾರಿ ರಂಜು ಮುಡಿಪು ಏ ರಂಜು ಮುಡಿಪ ಯಾರನ್ನ ಅರ್ನ ಗೊತ್ತಿತ್ತಿಲ್ಲ ಗೊತ್ತಿಚ್ಚಿ ಅರ್ನ ಪುದಾರಿ ನವೀನ್ ತೂಪಿನ್ ಆರ್ ಫೋಟೋಸ್ ತೂಪಿನ್ ಅರ್ನ ಪೇಜ್ ಇನ್ಸ್ಟಾ ತುಲೆ ಗೈಸ್ ಮೊಕಾಲ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಟಿಗೆ ಸ್ಟೋರೀಸ್ ಬೈ ನವೀನ ಸ್ಟೋರೀಸ್ ಬೈ ನವೀನ್ ಮಾತೆಲ್ಲ ಫಾಲೋ ಮನ್ಪ್ಲೆ ಅಂಚೆನೆ ಯೂಟ್ಯೂಬ್ ಚಾನಲ್ ಉಂಡು ರಂಜು ಮುಡಿಪು ಅಲ್ಲ ಸಿಂಗರ್ ಸೊ ಅರೆಗ್ಲ ಯೂಟ್ಯೂಬ್ ಚಾನಲ್ ಓಲ್ಲರಿ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಶೇ ಇದು ಪುರ ಬರ್ಚಿ ಮಾರೆ ಮುಲ್ಪ ಮಾರೆ ವೀಡಿಯೋಸ್ ಪಕ್ಕ ತೂಪ ಆಡ್ಬೇಕು ಅವತ್ತು ಪಜಿ ಅವೆಲ್ಲ ಪಾಡೋಚಿ ಮಾರೆ ಹಾಯ್ ದಿಸ್ ಇಸ್ ಶುಭಂ ಕುಲಾಲ್ Hello guys, yan Shubham Kulal and ಗೌತಮಿ ಶುಭಂ ಕುಲಾಲ್ ಅವಡತ್ತಿ ಡಿಸೆಂಬರ್ 4 ಅಫಿಷಿಯಲ್ ಆಪ್ ಅಫಿಷಿಯಲಿ ಗೌತಮಿ ಶುಭಂ ಕುಲಾಲ್ ಇಕುಲ್ ಮಾತ್ರ ಎನ್ನ ಬಗ್ಗೆ ಚೂರು ಕನ್ಫ್ಯೂಷನ್ this is Srikanya. ಬೈ ಬೈ ಗುಡ್ ನೈಟ್ ಟೇಕ್ ಕೇರ್ ಪೋಕೋನ್ ಬಿಕ ಇಂಗ್ಲಿಷ್ ಬರುವಂಗ ಅಪ್ನೆ ಕನ್ಯಾ ಲೆಪ್ ಚಿನ್ನು ಪುಚ್ಚದ ಬುಜಾರಿಗೆ ಗೊತ್ತು ಯಾಕಲ್ಲ Anti. ಪುಚ್ಚದ ಬುಜಾರ್ ಲೆಪ್ಪರಿ ಚಿನ್ನು ಸೋಪಡ ನಾತಿ ಕುಲುಂದೆ ಹೋಗೆ ಅತ್ತೆ ಬುಕ ಬನ್ನಗನೆ ಪುರ ಪೋಡಿ ಪಾಂಡ ಅಂಚತ್ತು ಬ್ರೋ ಕಾಂಡೆ ಲಕ್ಕ ದಕ್ಲೇನ್ ಬೇಗ ಕಲ್ಪೇರೆ ಅಂಚ ಅದೇ ಅವೇನ್ ಬರಂಗಿಲ್ಲ ಕೊರಿಯೋಗ್ರಫಿ ಅನ್ನನಿ ಅವು ಜಡವಿಲ್ಲ ಕೊರಡು ಪ್ಲೀಸ್ ಫಾಲೋ ಆ್ಯಂಡ್ ಸಪೋರ್ಟ್ ಎರ್ನಿ ಇಂಚಿನೆಯ ಚೆನ್ನೈ ತಮಿಳ್ನಾಡು ರೆಡಿ ಗಾಯ್ಸ್ ದ ಬಸ್ ಶೂಟಿಂಗ್ ಅರ್ಧಡೆ ಸ್ಟಾಪ್ ಆತನಲ್ಲೇ ಹಾಕೊಳ್ಳ ಜನ ರಂಜು ಅಣ್ಣ ಬಕ್ಕ ನವೀನ ನಲ್ಕೊಳ್ದೇರು ಫೋಟೋಗ್ರಾಫರ್ಸ್ ಅಂಚನೆ ಗೌತಮಿ ಅಕ್ಕ ದಾದನ ಹೊಲ್ತೊಂದಲೇರು ಏನು ಅನ್ಬುನಿಯ ಗೌತಮಿ ಅಕ್ಕ ಶಿವಮನ್ನ ಅಲ್ಪ ಕುತ್ತಕಲೋ ಒಂದೇರು ವರ್ಷಗೆ ಮಕ್ಕಳು ಒಂಜೊಂಜಿ ಕೂಸ್ಕೊಂಡು ಗೊತ್ತೇರಿ ಮಕ್ಕಳು ಅಂಚನೆ ಮಲ್ತೇರಿ ರೆಡಿ ಬರ್ತಾ ಉಂಟು ನಮ್ಮ ತೆರೆದಿದ್ದ ನಿಖಿಲ್ ಬಣ್ಣಗ ಫುಲ್ ಕಾಂಪಿಟೇಷನ್ ಸೂಪರ್
ಕೂಡ ತಿರ್ಗೊಂದಿಲ್ಲ ರೀ ಸೇಮ ದಡ್ಡ ತಿರ್ಗಲ್ಲ ತಿರ್ಗೊಂದಿಲ್ಲ ಆ ಸೇಮ ದಡ್ಡದ ಮನೆಯಿಂದ ನೀರವರು ಇದು ಮುಲ್ತುಲೆ ಇದು ಬರ್ಸಾಗ ಪಾತಂಡ್ರೆ ವೈದ್ಯನಿಗೆ ರಂಜನ್ ಮುಡಿ ಅವು ಪಂಡ ಬರ್ಸ ಜೋರ್ ನಿಂಚ ಮಂಡೆ ಬರ್ತನ ರಂಜಿತ್ ನಿಖಲ್ ದಾಯಗ ಮಾರೆ ಚೇಂಜ್ ಮಲ್ಪುನೆ ಹಾಕ್ಸೋಕದ ಕುದುರೆ ಚೇಂಜ್ ಮಾಡ್ತಾನೆ ಅವ್ರು ಬ್ಲರ್ ಹೋಯ್ತು ಮಾತ್ರ ಮಲ್ಲೆ ಜಿಪ್ಪಟ್ ಮುಲ್ತ ಒಂಜಿ ಲೊಕೇಶನ್ ದಾಂಡು ನಾನು ನೆಕ್ಸ್ಟ್ ಲೊಕೇಶನ್ ಶಿಫ್ಟ್ ಎಲ್ಲ ರೆಡಿ ಆತೀರಿ ಸೊ ಮುಲ್ತ ಲೊಕೇಶನ್ ಆಡ್ ಬರ್ಪಿನ ನೇ ಕೆಸರು ಒಂಜಿ ಬಾರಿ ಮಲ್ಲ ಬಂಗ ಗೈಸ್ ಪೀದೊಂಕಿಲ್ಲ ಇದು ಪಕ್ಕ ಲೋಕಲ್ ಸ್ವಲ್ಪ ಇದು ಆರ್ಗುಪ್ಪೆ ಪ್ರಮೋಷನ್ ಮುಡಿಪು ಬತ್ತಾಡ ನಿಕುಲು ಇಡೆ ಬಲೆ ಪಂಡ ಮುಡಿಪು ಚರ್ಚ್ ಉಂಡು ಚರ್ಚದ ಕೈತಲ ಕ್ಯಾಂಟೀನ್ ಉಂಡು ಅವಲ್ ಬಲೆ ಇಂಗ್ಲಿ ತವಲೆಲ್ಲ ಎಡ್ಡೆ ಉಪ್ಪುಂಡು ಬೆಂಜಿ ಅದೇ ಬೀರೋಲ್ ತೆಪ್ಪಲಿ ಮಸಾಲ Right, hello guys. ಯಾನಿಕ್ಲೆ ತೋಜವೆ ಬಂಗಡೆ ಉಂಡು ರೈಟ್ ಬಂಗಡೆ ಮೀನ್ ಬಂಗಡೆ ಅಲೆ ಭಾರಿ ಶೋಕು ಅಲೆ ಕಾಯ್ಪುನ ಚೆನ್ನಾಗಲ್ಲ ತುಳ್ಳಿ ರೈಟ್ ಓಕೆ ಲೆಟ್ ಮೀ ಶೋ ಯು ದ ಪ್ಲೇಸ್ ಅಡ್ಡನಾ Yeah, this is the place. The bar show the place. Battarada idebale. And then a car. Yes, it is on. 52 and ನಾನು ವನ ಸಾಯ್ಬೇಕಲ್ಲ ನಮ್ಮ ಕೃಷ್ಣ ಮಠಕ್ಕೆ ಬತ್ತ ಕೃಷ್ಣ ಜ್ಞಾನ ಮಂದಿರ ಮುಡಿಪುಗು ಹಲೋ ಗಾಯ್ಸ್ ವನ ಸಾಕು ಸಾಕಾರಿದೆ ಇದ್ರೆಲ್ಲ ಬರ್ಕೊಂಡೆ ಕರ್ರ ಮುಸುಂಕನೇ ಗೊತ್ತಾ ಅಲ್ಲಿ ಲಾಕ್ ಮಲ್ದಿರ್ ಮಾರೆ ಅక్కడ ವನಸ ಬೋತಿರಿಗೆ ಶಿವಮ ಹುಡುಗಿಯರೆ ಎಂಚನ ಪುನರ್ ಬದಲ ಪುರು ಬಗಿನಿಲ್ಲ ಪುರು ಸ್ವಲ್ಪ ಗಾಳಿ ಬರೋದುಂಟು ಗಾಳಿ ಸ್ವಲ್ಪ ಮಾತೆಲ್ಲ ಬರ್ತದಲ್ಲಿ ಗಾಳಿ ಇಡ್ಬೋದಿಲ್ಲ ಅಲ್ಲೆಲ್ಲ ಏನು ಇವು ತುಲೆ ಗಾಯ್ ಶಿವಮ್ಮ ತುಲೆ ಗಾಯ್ ಗಾಳಿ ಬರೋದುಂಟು ಯಾನ್ ಹೋಗ್ಬಿಟ್ಟು ತುಲೆ ಶ್ರೀಕನ್ಯಾ ಶ್ರೀಕನ್ಯಾ ಎನ್ನ ಪುದರ್ ಶೋಕತೆ ಶ್ರೀ ಶ್ರೀಕನ್ಯಾ ವಿನಾಶ್ ಅವಿನಾಶ್ ಶ್ರೀಕನ್ಯಾ ಹೌದು ಅವು ಎನ್ನ ಫಸ್ಟ್ ಎನ್ನ ಕನ್ಯಾಶ್ guys mulpa itu show the view tule guys mulpa view mukle ne degle jinnatte patendre ಮೆರ್ನ ಪಿರೌಡ್ ದೆತ್ತುಂಡಲ್ಲ ಓಕೆ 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 ಅಪಂಡ ಈ ಪೂರ್ಣ ವಾದಂಬು ಗೈಸ್ ವಾದಂಬು ಎಕ್ಸ್ಪ್ರೆಷನ್ ಕೊರೆಲ್ಲ ಬೋಡಿ ಯಶೋಕದ ವ್ಯೂ ಅದೇ
ಮಸ್ತ್ ಶೋಕುಂಡು ವ್ಯೂ ಮಾತ್ರ. ಯಾನ್ಲ ಬಲ್ಲೆ ಬಲ್ಲೆ ಯಾನ್ಲ ಇದು ಕೋಲುಪ್ಪ ಅದು ಸಡನ್ ತಿರ್ಗದು ತಿರವತ್ತು ನೂಪ ಯಾನ ಇದೊಂಬುಂಡತೆ ಪನಂದೆ ವರ್ಪಿ ಅಲ್ಲ ಪೋಂಡಿಗೆ ದೊಂಬು ಪೋಂಡಿಗೆ ಗೈಸ್ ಎಂದು ಬೇಡುಲ್ಲೆ ತುಲೆ ಮಿರ್ಚಿ ಕುರ್ಚ್ ಖಲೀಫಾ ಕುರ್ಚು ಖಲೀಫಾ ಕಮ್ಮಿದ ಯಾನ್ ದುಬೈ ಡುಲ್ಲೆ ದುಬೈ ಏ ಒಂಜೇಲ ಕೊಲ್ಲರು ಒಲಾಲ ಒಂಜೆ ಕಂಪನಿ ವರ್ಕ್ ಮಲ್ಪನ ಕೊಲ್ಲ ಕೊಲ್ಲರು ಮಕ್ಕಳ ಯೂನಿಫಾರ್ಮ್ ತುಲಿ ರಡ್ಡು ಜಂತಲ್ಲ ನೋಡಿ ಗೈಸ್ ಶುಭಂ ಭವನ್ ಕೂತ್ಕೊಂಡದ್ದು. ಇದು ಎಂತ ಸ್ಟೈಲ್ ಬಾವ ಬೆಚ್ಚಡು ಶುಭಂ ಭವ ಬೆಚ್ಚದಲ್ಲಿದ್ದಾರೆ. ಎನ್ನ ಲೆಕ್ಕ ಅಂತೀರ ಕೊಡರಿ ಪಂದ್ ಬರ್ತೀನಿ ಬಾವ ಡ್ರೆಸ್ ಅನ್ಎಕ್ಸ್ಪೆಕ್ಟೆಡ್ ನೆಕ್ಸ್ಟ್ ಶುಭಂ ಭವ ವ್ಯೂ ತುಲೆ ಗೈಸ್ ಮುಲ್ತುರಲ್ಲಿ ಎಂಚಿನೊಂಜಿ ವ್ಯೂ ಎಂಚ ಅರ ತೂತು ಜರಿಗೆ ಎಂಚ ಬಲೆ ತೊಸ್ಬಲೆ ಅವು ತಕ್ಕದಿನ ತಯ್ಯ ಎಂಚ ನಲ್ತರ ತವ ಎಂಚ ಅಂದು ಎಜ್ಜಿ ಸತ್ಯ ಎಜ್ಜಿ ಫುಲ್ ಗಾಳಿ ಮಲ್ಪ ಗಾಳಿ ಶೂಟಿಂಗ್ ಲಾಪುಡು ದಮ್ ಬರ್ಪುಡು ಕಲ್ ಬರ್ಪುಡು ಕುಜಲ್ ರಾಪುಡು ಮೈ ಗಾಡ್ ದಾಲಿಜಿನಿ ಬ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ ತುಲೆ ಯಾನು ಕಲ ಅಸಿಸ್ಟೆಂಟ್ ಕಲ್ಲೆ ಸೂಪರ್ ಸೂಪರ್ ಪಂಡ ಇಂಗ್ಲಿಷ್ ಆಕ್ಲೆ ಮಲ್ತೊಂದಲ್ಲ ಅವಿಜಿ ನೀರು ಸಿತ್ತಿಲ್ಲ ಊರ್ದೋರಿನಿ ಹಿಂಗ್ ದೊಂಬುಡು ಆಯ್ಜಿ ಮಾರೆ ಕಾಲೇಜ್ ಗೈಸ್ ಎನ್ನ ಮೊಬೈಲ್ ಚಾರ್ಜ್ ಲೆಜ್ಜಿ ಈ ಬ್ಲಾಗ್ ನಿಡಿಗೆ ಎಂಡ್ ಮಲ್ತಂದ್ರೆ ದಯ ಪಂಡ ಒಂಜಿ ಚಾರ್ಜ್ ಇಜ್ಜಿ ಮೊಬೈಲ್ ಒಂಜಿ ಮಿನಿಟ್ ಜೋರು ದೊಂಬುಲೊಂಡು ಬಚ್ಚುಡು ಸೊ ಬ್ಲಾಗ್ ಎಂಡ್ ಮಲ್ತಂದ್ರೆ ಇಂಕೆ ತೋಜಿ ಇಂಕೆ ಕ್ಯಾಮರಾ. ಸೊ ಬೈ ಗೈಸ್ ಅಂಟಿಲ್ ನೆಕ್ಸ್ಟ್ ಟೈಮ್ ಸಿ ಯು ಟೇಕ್ ಕೇರ್ ಅಂಚಿನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಚಾನಲ್ ಬಾಯ್ ನಮ್ಮ ಫ್ರೆಂಡ್ ತೋಜಾನ್ ಸಾರಿ ಬೈ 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 ಬೈ.